ಫ್ರೆಂಡ್ಸ್ ಎಂಚಲ್ಲರು ಮಾತೆಲ್ಲ ನಮಸ್ಕಾರ. ಇನಿ ನಮ್ಮ ಮಂತುಗ ರೈಸ್ ಅನ್ನು ಪುಡಿ ಸುಕ್ಕಲ್ಲ ಒಂದು ಗೀ ರೈಸ್ ಇಲ್ಲ ಇದು ನಮ್ಮ ದಿಕ್ಕೇಳು ಮಂತುಗ ಎಂಚಂತ ತೂಬತ್ತೆ ತೂಬತ್ತೊಂದು ಲೆತ್ತೆ ದಿಕ್ಕೇಳಿಗೆ ಬೆಂಕಿ ಬೆಟ್ಟ ನೈಕೆ ಮಾಡ್ತಾರೆ ಹೆಸರು ನಮ್ಮ ಇಂಜಿ ಬಾಣಲಿದೆ ಇಂಜಿ ಬಾಣಲಿದೆ ಎಣ್ಣೆ ಪಾಡ್ಕನಮ್ಮ ಮುಂಚೆ ಫ್ರೈ ಮಾಡ್ತಾರೆ ಇದು ಈ ಮುಂಚಿನ ಪಾಡ್ಗ ಸರಿ ಫ್ರೈ ಆಗೋದು ಸಾಂಬಾರು ಪಾಡ್ಗ ಫ್ರೈ ಮಾಡ್ತದ ಫ್ರೈ ಆಗ್ತದೆ ಆಡ್ತಂದ ಫ್ರೈ ಆಗಿದೆ ಫ್ರೈ ಮಾಡ್ಕೊಂಡಿದ್ದೇನೆ ಆರೆಂಜ್ ಫ್ರೈ ಮಾಡ್ಕೊಳ್ಳಿ ನಾನು ಫ್ರೈ ಮಾಡಿ ಬೇರೆ ಸೂಪ್ ಅಡ್ಗ ಮಂಜೂರಿ ಅಡ್ಗಕ್ಕೆ ಅಂತ ಮಂಜೂರಿ ಇದು ಎಣ್ಣೆ ಪಾಡ್ರಿ ಸಾರೆ ಫ್ರೈ ಮಾಡ್ಕೊಂಡು ಎಣ್ಣೆ ಪಾಡ್ರಿ ಡ್ರೈ ಫ್ರೈ ಮಾಡ್ಕೊಂಡು ಚಿಕನಮ್ಮ ಈ ಫ್ರೈ ಮಾಡ್ತೀನ ಮಸಾಲೆಯನ್ನು ಮುಂಚೆ ಮಕ್ಕಳು ಪೂರ ಪಾಡಿನ ಕಮ್ಮಿ ಪೊಡಿ ಮಂತ್ ಕನಪೈತೆ ನಮ್ಮ ಮೂಲತ್ತಿ ಅನುಗುಲ ಪೊಡಿ ಮಂತ್ ಕನಪೆ ಯಾಕಂದ್ರೆ ನೀರು ಮಾಡುವಾಗ ಫ್ರೈ ಮಾಡುವಾಗ ಫ್ರೈ ಮಾಡುವಾಗ ನೀರು ಒಳ್ಳೆದಿದ್ದಂಗೆ ಭಾಳ ಸೋಸ ಆಗ್ತದೆ చెప్పగా ఫ్రై అండి தவகை பண்ணையில் பார்த்து நீரில் ஃப்ரை ಮಾಡ್ಬೋದಾ ನೀರಲ್ಲಿ ಮಾಡಿದ್ರ ಎಣ್ಣೆ ಪಾಡಿಗೆ ಖಾರದ ಎಣ್ಣೆ ಇವು ಪಾಡ್ಗ ಇವು ಫ್ರೈ ಅಂದರೆ ನೀರು ಪಾಡ್ಗ 2 kg ಸುಕ್ಕೋದು 2 kg ಟೈಸನ್ ಸುಕ್ಕೋದು ಉಪ್ಪು ಒಂದು ನೀರು ಫ್ರೈ ಟೊಮೆಟೊ ಪಾಡ್ಗ ನೀರು ಫ್ರೈ ಆಗಬೇಕು ಟೊಮೆಟೊ ಪಾಡು ಟೊಮೆಟೊ ಪಾಡು ತಿರುಗಾಗ ಚಿಕನ್ ಪಾಡ್ಗ ಟೈಸನ್ కొంచెం మంజలు వాడగలం కొంచెం ఉప్పు వాడగా టేస్ట్గా ఉప్పు కూడా వాడగా టేస్ట్గా ನೀರು ಬರ್ತದೆ ನೀರು ಒಂತೆ ನೀರು ಪಾಡಬೇಕು ಸೈಸ್ ಅನ್ಕೊಂಡು ಬೇಕಿದ್ದೀನ ನೀರು ಪಾಡ್ದು ಚೂರು ತಿರುಗಾಗ ಮತ್ತೆ ಪುಡಿ ಸುಕ್ಕ ಇದು ಪುಡಿ ಅಂದು ಈ ಥರದ್ದು ಬೆಳ್ಳುಳ್ಳಿ ಮತ್ತು ಒಂದೈದು ಜೀರಿಗೆ ನೆಟ್ಟು ಪುಟ್ಟದ ಪುಡಿ ಅಂದ್ಬಿಡು ಒಂದು ಅಮ್ಮನ ಪಾತ್ರ ಉಳ್ಳಿ ಜೀರಿಗೆ ಅಂತಿರೋದು ನೆಕ್ ಒಂದು ಉಳ್ಳಿಗೆ ಅವು ಜೀರಿಗೆ ಉಳ್ಳಿ ಜೀರಿಗೆ ಅನ್ಬೋದು ತುಂಬುದಕ್ಕಲ್ಲ ರೆಸಿಪಿ ನಮ್ಮ ಮನ್ಪೇರು ಒಂದು ಉಳ್ಳಿ ಜೀರಿಗೆ ಒಂದು ಉಳ್ಳಿ ಜೀರಿಗೆ ಪೌಡರ್ ಏನು ಪುಟ್ಟದ ಪುಡಿ ಮನ್ಪುಡು ಬಂದ್ಪೇರು ನಮ್ಮ ಒಂದು ನೆನೀತೆ ಅಮ್ಮ ಬಲ್ಲೇಕನೆ ಪುಟ್ಟದ ಪುಡಿ ಮನ್ಪುಗ ನೆಂದೆಪ್ಪುಡು ಒಂದು ಪಾಡ್ರೆ ಬಲ್ಲಿ ಒಂದು ಪಾಡ್ನ ರುಚಿ ಇದ್ದಿನದು ನೈಸ್ ಕಟ್ ಮಂತ್ ಪಾಡ್ಗ ಚಿಕನ್ ಪಾಡ್ರೆ ಕಟ್ ಒಂದು ಪುದೀನ
ಕೊತ್ತಂಬರಿ ಕಟ್ ಮಾಡ್ಕೊಳ್ಳೋದು, ಉಪ್ಪು, ಪುದೀನ ಕಟ್ ಮಾಡ್ತೆ, ಒಂಜಿ ಲಿಂಬೆ ಹುಳಿ ಪಾಡ್ದು ಟೈಸನ್ ಸುಕ್ಕ ನಮ್ಮ ಒಂಜಿ ಎಳ್ಳಿಯ ಲಿಂಬೆ ಹುಳಿ ಪಾಡೋಡು ಏಪಲ್ಲ ಟೈಸನ್ ಸುಕ್ಕ ಮಂತ್ನಾಗ ಲಿಂಬೆ ಹುಳಿ ಪಾಡೋಡು ದಾಯ ಪಂಡ ಪಿತ್ತದು ಪಿತ್ತೆ ಅಂತ ಪಂತೇನು ನಿಕ್ಲೆ ಪಿತ್ ಪಂತೆ ಅಂದು ಅವು ದಾದ ಪಂಡ ನಮ್ಮ ಕೈಕಾರ ಪುರ ಗಂಟು ಪುರ ಬೇನೆ ಹಾಕ್ಬಿಡತ್ತೆ ಯಾಕೆ ನಮ್ಮ ಎನ್ಮೆದೆನೆ ಮುಟ್ಟವಡು ನೋಲ ಮುಟ್ಟವಡು ಎನ್ನಮ್ಮ ಮುಟ್ಟವಂತೇಳಿ ಅರೆ ಒಂಜಿ ಶುಗರು ಒಂಜಿ BP ಶುಗರ್ ಬೊಕ್ಕ ಕಾರ್ದರ್ಪು ದಾಲಜ್ಜಿ ಡೈಲಿ ಮುಟ್ಟವಂತೇಳಿ ಅರ್ನ ಕಾರ್ ಎಂಚೆ ಹೆಲ್ತ್ ಪುರ ತೆಡ್ಡೆತ್ತು ಮತ್ತೆ ಲಾಸ್ಟ್ ಅನ್ನ ಪ್ರಯಾಣಕ್ಕೆ ತಿರ್ಪೋಗಿರತ್ತಂದೆ ಆಂಡ ಅರ್ನ ಹೆಲ್ತ್ ಎಡ್ಡೆತ್ತು ಇದು ಏಪತ್ತಲ್ಲ ಎನ್ಮೆದೆನೆ ಮುಟ್ಟವನು ಕಾರ್ದ ಗಂಟೆ ರಡ್ಡು ದಿನ ನಿಕ್ಕು ಮುಟ್ಟ ತೋರಿಸ್ಪಾನೆ ತೂಲೆ ನರ ಲಕ್ಕುಂಡು ನರ ಲಕ್ಕನ ಎನ್ಮೆದೆನೆ ಮುಟ್ಟವನು ಮತ್ತೆ ಎಡ್ಡೆ ಹಾಕೊಂಡು ನಾಲ್ಕು ಕೆತ್ತಿ ಇರ್ತದೆ ಅವೇನು ಪಾಡು ನಮ್ಮ ಸರಿ ಬೇಯಲ್ಲ ಅರ್ಧ ಬೇಕ ಪಾಡು ದಿನ ಕಾಲ ಉಂಟು ಮಸ್ತ್ ಸೂಪರ್ ಆಗ್ತದೆ ಏನಾಯ್ತಾ ರೆಸಿಪಿ ಪಾಡು ಇರ್ತಾನೆ ಎಗ್ ಬೇಜಿ ರೆಸಿಪಿ ಉಂಟು ಅವರ ಚೆಕ್ ಮಾಡಿದ್ಲೆ ನನ್ನ ಚಾನಲ್ ಉಂಟು ಇನ್ಸ್ಪಿರೇಷನ್ ಲಿಂಕ್ ಪಾಡಿರ್ತೇನೆ ಅವರ ಕೂಲೆ ಚೆಕ್ ಮಾಡಿದ್ಲೆ ಸಾಮಾನು ಕೊಡಿ ಪಾಡು ಬಿಡಿದಾಗ ಲಿಂಬೆ ಹುಳಿ ಪಾಡ್ಗ ಲಿಂಬೆ ಹುಳಿ ಇವ್ರು ಪರಾಮು ಬೇಯ್ಕೊಂಡು ಪಿತ್ತೋಗಡ್ಡೆ ಒಂಜಿ ಲಿಂಬೆ ಹುಳಿ ಪಾಡ್ಗ ಎರಡು ಗೇಸಕ್ಕೆ ಒಂಜಿ ಲಿಂಬೆ ಹುಳಿ ತಿರ್ಗಾಗ ತಿರ್ಗಾಗ ತಾರೆ ಪಾಡ್ಗ ತಾರೆ ಪಾಡ್ದು ಪಾಡ್ಗ ತಿರ್ಗಾಗ ಸ್ಟೈಸನ್ನು ಪೊಡಿ ಸುಕ್ಕ ಸ್ಟೈಸನ್ನು ಪೊಡಿ ಸುಕ್ಕ ತಿರ್ಗಾಗ ಕೊತ್ತಂಬರಿ ಸೊಪ್ಪು ಪಾಡು ಕೊತ್ತಂಬರಿ ಪಾಡ್ದು ತಿರ್ಗಾಡು ಆಯ್ತು కొంత తిరిగాడు తిరిగదు కూడా మిత్తలు పడు మిరుకుదు ఓకే ಡ್ರೈ ಸುಕ್ಕ ಆನಲ್ಲ ಕಾಣ್ತಲೆ ಅದಕ್ಕೆ ಕೊಚ್ಪಲೆ ಕುತ್ತಿಗೆ ಡ್ರೈ ಆನಲ್ಲ ಅವಳು ಮಾರಿ ಹೊರತ ಕುತ್ತಲೆ ಡ್ರೈ ಸುಕ್ಕ ಡ್ರೈ ಸುಕ್ಕದಲೆ ನಿತ್ತಲೆ ಒಂದು ಪಾಸೆ ಇಜ್ಜಿ ನೆಟ್ ಕುತ್ತಲೆ ಡ್ರೈ ಸುಕ್ಕ ನಿಕ್ಲ ರೆಡಿ ಆನಿತ್ತೆ ನಿಕ್ಲ ಒಂದು ಡ್ರೈ ಮಾಡಲು ಒಂದ್ಸರಿ ಮತ್ತೆ ನಮ್ಮ ಅದಕ್ಕೆ ಒಂದು ಪುಣ್ಯದಿಯಾ ಗೀ ರೈಸ್ ಒಂದು ಗೀ ರೈಸ್ ನೀರು ಪಾಡ್ದಿತ್ತೆ ಒಂತೆ ಬರ್ತು ಗೊತ್ತಲಾರೆ ಗೀ ರೈಸ್ ಪಲಾವ್ದ ಹಿರೇ ಪಾಡ್ದ ಅದಕ್ಕೆ ತೆಕ್ಕೆ ಪಾಡ್ದ ಉಪ್ಪು ಪಾಡ್ದ ಆಯ್ತಾ ಲವಂಗ ಪೂರ ಪಾಡ್ದ ಮತ್ತೆ ಕ್ಯಾರೆಟ್ ಎಲ್ಲ ಪಾಡ್ದ ಟೈಮ್ ಅಂತೀರ ಕ್ಯಾಶ್ ಎಲ್ಲ ಪಾಡ್ದ ಕ್ಯಾಶು ದ್ರಾಕ್ಷಿ ಕ್ಯಾಶ್ ದ್ರಾಕ್ಷಿ ಪಾಡ್ದ ಕೊಲ್ಲ ಪಾಡ್ದ ಬಸ್ದ ಮಧ್ಯಮ ಬಡ್ಸ ಮಧ್ಯೆ ಉಂಟು ಈಗ ಬಂದು ಬಡ್ಸಲ್ಲ ಇತ್ತಾರಿನ ಪಾಡ್ದ ನೀ ಬಸಾರು ನಮಗೆ ನೀರು ಕೊಟ್ಟು ಬಸ್ದ ಮಧ್ಯೆ ಅಡಿಗೆ ಅಡಿಗೆ ನೆಯ್ಯಿಂದ ಚೋರು ಅದನ್ನು ಕರಿವ ಕರಿ ಇಲ್ಲ ಅಲ್ಲಿ ಆಣೆಗರಿಯಲ್ಲಿ ಹತ್ತು ಇದು ಚಿಕನ್ ಕರಿ ಚಿಕನ್ ಸುಕ್ಕ ಚಿಕನ್ ಡ್ರೈ ಸುಕ್ಕ ಮತ್ತೆ ನಮ್ಮ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಆ ಕಡೆ ಉಪ್ಪು ಪಾಡು ನೆನಪೇಜಿ ಒಂದೇ ಅವಳು ಮಗ ಉಪ್ಪು ಪಾಡ್ದು ಅವನು ಬರ್ತದೆ ನಿಂಗಿತ್ತೆ ಡ್ರೈ ಸುಕ್ಕ ಚಿಕನ್ ಟೈಸನ್ ಡ್ರೈ ಸುಕ್ಕ ನಮ್ಮತ್ತೆ ಟೇಸ್ಟ್ ಮಂತ್ ಪುನಃ ಕೊಡ್ತು ಡ್ರೈ
ರೈಸನ್ ಪುಡಿ ಸುಕ್ಕ ನಮ ಐತೆ ತಿನ್ಕ ಸೂಪರ್ ರೈಸ್ ಒಂಚೂರು ಪಸ ಇಜ್ಜಿ ಆತು ಡ್ರೈ ಅದುಂಡು ಬುಳ್ಳುಳ್ಳಿ ಜೀರಿಗೆ ನಿಕ್ಲಿ ಪಾಡ್ನ ತೊಷ್ಪೇರಾಜಿ ಬರ್ಸ ಬತ್ತುಂಡು ಆ ಟೈಮ್ಡು ಇಡೀ ಮಾಡಬಾರ್ದು ಬರ್ಸ ಎಂಕಲ್ ಒಂಜಿ ಬಂಗ ಬತ್ತ ಇತ್ತೆ ಕೊಡೆ ಬತ್ತ ಒಂದು ಪುರ ಆತ ಬಂಗ ಬತ್ತ ಬೊಕ್ಕ ಪಾಡ್ನೇಟೆ ಬತ್ತದು ಅರ್ಧ ಅನಗ ಪಿರ ಬರ್ಸ ಉಂತೆಕ ಪಿರ ಅಂತ ಪಾಡ್ ತೊಷ್ಪೇರಾಜಿ ಈ ರೈಸ್ ಒಟ್ಟಿಗೆ ಕ್ಯಾಶು ಒಂದು ಪುರ ಎಂಚ ಕಾಂಬಿನೇಷನ್ ನಿಕ್ ಮಸ್ತ್ ಟೇಸ್ಟ್ ಆಗ ನಿಜವಾದ ಮಸ್ತ್ ಎಡ್ಡೆ ಉಂಟು ಯಾಕಂದ್ರೆ ನೆಕ್ ಪೊಡಿ ಸುಕ್ಕಾಗ ಒಂದು ಹತ್ತು ಕಾಂಬಿನೇಷನ್ ನೆಕ್ ಗ್ರೀನ್ ಕರಿ ಬೋಡು ಅಣ್ಣೊಂದು ಒಂಜಿ ಬಾಯ್ಲ್ಡ್ ರೈಸ್ ಪೊಡಿ ಸುಕ್ಕ ಬೊಕ್ಕ ರಸಮ್ ಸೂಪರ್ ಆಪುಂಡು ಈ ಗೀ ರೈಸ್ಗೆ ನಮ್ಮ ಗ್ರೀನ್ ಕರಿ ಮನ್ಪೋಡು ಅಣ್ಣ ಇಂಕ್ಲೆ ಟೈಮ್ ತಿಕ್ಕಿಜಿ ಅಂಚದಪ್ಪು ನಾನು ಉಂದು ಮಂತೆ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ಬೇಕು ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.